ಇನ್ನು ನಮ್ಮ ಉಡುಪಿ ಮಲ್ಪೆ ಸೈಂಟ್ ಮೇರೀಸ್ ದ್ವೀಪಗೂ ಪೋಂದುಲ್ಲ. ಆ ದ್ವೀಪದ ಬಗ್ಗೆ ಒಂಜಾತ್ ನಮ್ಮ ತೆರಿಯೋನ್ ಅಡೆ ಪೋರೆ ಟಿಕೆಟ್ ನಮ್ಮ ಮಲ್ಪೆ ಸಿಯು ಹಾಕದ ಅಲ್ಪನೆ ಉಂಡು, ಅಲ್ಪನೆ ಟಿಕೆಟ್ ಕೌಂಟರ್ ಉಂಡು, ಅಲ್ಪನೆ ಮಲ್ಪೋಡು. ಸೈಂಟ್ ಮೇರೀಸ್ ಪೋಪಿನ ಬೋಟು ನಮ್ಮ ಮುಲ್ಪನೆ ಪತ್ತೋಡು, ಮುಲ್ಪ ಸ್ಟಾಪ್ ಉಂಡು. ಮುಲ್ಪಾಡ್ದು ನಮ್ಮ ಸೈಂಟ್ ಮೇರೀಸ್ ಪೋಡು. ಮಲ್ಪೆಡ್ದು ನಮಕ್ ಐಲ್ಯಾಂಡ್ ಪೋರೆ ಒಂಜಿ 25 ನಿಮಿಟ್ಸ್ ಬೋಟುಡು. ಮಲ್ಪೆ ಟು ಸೈಂಟ್ ಮೇರೀಸ್ ದ್ವೀಪಗೂ 1000 ಕಿಲೋಮೀಟರ್ಸ್ ದೂರ ಉಂಟು. 1000 ಕಿಲೋಮೀಟರ್ಸ್ ನಮ್ಮ ಬೋಟಿಂಗ್ ಪೋಡಾಪು. ನಮ್ಮ ಪ್ರತಿ ಒಂಜಿ ಅಡೆಗ್ ಬೋಟ್ ಪೋಡಾಂಡ ಒಂಜೊಂಜಿ ಬೋಟು 30 ಜನ ಆವಡೆ ಅವಡ್ದು ಮುಡುಪುಜೇರು. ಅದ ಮುಟ್ಟ ನಮ್ಮ ವೆಯ್ಟ್ ಮಲ್ಪಡಾಪುನು. 30 ಜನ ಆಯ್ಬಕ್ಕ ನಮ್ಮ ಬೋಟಿಂಗ್ ಪೋಲಿ. ಸೈಂಟ್ ಮೇರೀಸ್ ಐಲ್ಯಾಂಡ್ದ ಅಲ್ಪನೆ ನರಳ ಮೂಜೆ ಬೆತ್ತ ಕೂಡ ಐಲ್ಯಾಂಡ್ ಉಂಡು. ಆ ಐಲ್ಯಾಂಡ್ ಒಂಜಿ ಟೂರ್ಸ್ ಐಲ್ಯಾಂಡ್, ಅಂಚನೆ ಟ್ರಾವೆಲರ್ ಐಲ್ಯಾಂಡ್, ಅಂಚನೆ ನ್ಯೂ ಫೌಂಡರ್ಸ್ ಐಲ್ಯಾಂಡ್ ಬಂದು ಬೆತ್ತ ಐಲ್ಯಾಂಡ್ ಉಂಡು. ನಮ್ಮ ಸೈಂಟ್ ಮೇರೀಸ್ ಐಲ್ಯಾಂಡಿಗೆ ಲ್ಯಾಂಡ್ ಆತ ಬರ್ತದೆ. ಈ ಐಲ್ಯಾಂಡ್ಗೆ ಕೋಕೋನಟ್ ಐಲ್ಯಾಂಡ್ ಅಂದ್ಲ ಪುದರುಂಡು. ಈ ಐಲ್ಯಾಂಡ್ಗೆ ಫಸ್ಟ್ಗೆ ತೋನ್ಸೆ ಫಾರ್ ಪಂಪಿನ ಪುದರಿತ್ತು. 1498 ಪೋರ್ಚುಗೀಸ್ ಶೋಧಕಾಯ ನಂಚಿತ್ತಿನ ವಾಸ್ಕೋ ಡಿ ಗಾಮೆ ಯುರೋಪ್ ಹಿಡ್ದು ಭಾರತಗೂ ಸಮುದ್ರಯನೋಡು ಬಂದಾಗ ಈ ದ್ವೀಪಗೂ ಬತ್ತದು. ಈ ದ್ವೀಪಗೂ ಯೇಸು ಕ್ರಿಸ್ತನ ಕ್ರಾಸ್ನು ಮೂಲ್ಪ ನಡೆದು ತಾಯಿ ಮೇರಿಗಾದ ಸಮರ್ಪಣೆ ಮಲ್ದಿನ ಜಾಗ ಬಂದು ಈ ಜಾಗಕ್ಕೆ ಸೈಂಟ್ ಮೇರೀಸ್ ಬಂದು ಪುದರ್ದಿದ್ದೀನಿ ವಾಸ್ಕೋ ಡಿ ಗಾಮೆ.
ಐಲ್ಯಾಂಡ್ 6.58 ಸ್ಕ್ವೇರ್ ಕಿಲೋಮೀಟರ್ಸ್ ಉಂಡು. ಈ ಐಲ್ಯಾಂಡ್ ನಮ್ಮ ಒಂಜಿ ಕಾಂಡೆ ಪತ್ತುಂಡ ಬಯ್ಯ 4 ಗಂಟೆ 5 ಗಂಟೆ ಮುಟ್ಟಲ ಮುಲ್ಪ ಸ್ಟೇ ಮಲ್ಪೊಲಿ. ಮುಲ್ಪ ಫುಡ್ದ ಪೂರ ಫೆಸಿಲಿಟಿ ಪೂರ ಉಂಡು ಈ ಐಲ್ಯಾಂಡ್. ಈ ಐಲ್ಯಾಂಡ್ ಸ್ಪೆಷಲ್ ದಾದ ಪಂಡ ಒಂದು ಕಲ್ಲು ನಿಗಲ್ ತೂವಲಿ ಒಂದು ಕಲ್ಲು ಏರ ಮಲ್ತೆ ದೀತಿಲಕ್ಕೊಂಡು ಅದಲ್ಲೊಂದು ಮಲ್ದಿನತ್ತು ಒಂದು ನೇಚರ್ ಡಾತಿನ ಪ್ರಕೃತಿ ಡಾತಿನ ತುರೆ ಇಂಚ ಒಂದು ದೀತಿಲಕ್ಕೊಂಡು ಪೂರ ಇಂಚ ಮುತ್ತೂರಿ ಕಲ್ಲು ಪುರ ಈಗಲೇ ಮಸ್ತ್ ಹಾಕೊಂಡು ಕಲ್ಲು ಪುರ ಮುಲ್ಪ. ಈ ಕಲ್ಲು ಮಾತ ದುಂಬು ಕ್ಯಾಲಮರ್ ಪ್ಯಾಲಾಸ್ಟಿಕ್ ಪಂಪಿನ ಲಾವಾರಸಡು ಆತೀನಿ. ಎಂಕಲ್ ಈ ಐಲ್ಯಾಂಡಲ್ಲಿ ಒಂದು ಸುತ್ತು ಮಾಡೋದಿಲ್ಲ. ರೆಡ್ ಫ್ಲಾಗ್ ಪಾಡ್ದೇರಿ ಅಂಚ್ ಪೋರೆಚ್ಚಿ ಟ್ರಿಪ್ ಮಲ್ಪನೆ ಸ್ವಲ್ಪ ಮಸ್ತ್ ಅಡ್ಡೆ ಪ್ಲೇಸ್. ನಮ್ಮ ಈ ಕರಾವಳಿ ಕರ್ನಾಟಕದ ನಮ್ಮ ಈ ತುಳುನಾಡದ ಈ ಪೊರ್ಲುದ ಸೈಂಟ್ ಮೇರೀಸ್ ದ್ವೀಪಗೂ ಒಂಜಿ ಲೈಕ್ ಕೊರ್ಲೆ ಅಂಚನೆ ಎನ್ನ ಚಾನಲ್ನು ಸಬ್ಸ್ಕ್ರೈಬ್ ಮಲ್ಪಲೆ. ನಾನಾತು ವೀಡಿಯೋದು ನಮ್ಮ ತುಳುನಾಡ ಹೊಸ ಟ್ರಾವೆಲ್ ಪ್ಲೇಸ್ದ
ವೀಡಿಯೋಸ್ ಮಂತೊಂದು ಇರ್ತವೆ.